ರೆಡಿ ಆದ ಶಮ್ಮುನ ಸಂಗೀತಕ್ಕೆ ಪೋಂದುಲ್ಲ ಯಾನ್ ಇಂಚ ರೆಡಿ ಆತ ಎನ್ನ ಬ್ಲ್ಯಾಕ್ ಕ್ರಾಪ್ ಟಾಪ್ ಬೊಕ್ಕ ಏನ ಒಂಥರ ಪ್ಲಾಜೋ ಟೈಪ್ ಪ್ಯಾಂಟ್ ಮಮ್ಮಿನೆಲ್ಲ ಬ್ಲ್ಯಾಕ್ ಅಮ್ಮ ಒಂಥರ ಬ್ಲೂಯಿಶ್ ಗ್ರೀನ್ ಅಕ್ಲ ಥೀಮ್ ಇತ್ತು ಒಂಜಿ 4 ಕಲರ್ ಅಂಚ ಐಟ್ ಬ್ಲ್ಯಾಕ್ ಎಡೆ ತೋಜು ನೈಟ್ ಫಂಕ್ಷನ್ ಎಂಕ್ಲವೆ ಮೇರ್ಲ ಅಂತ ಬ್ಲ್ಯಾಕ್ ಬ್ರೌನ್ ಶೇಡೆಡ್ ಪಾಡ್ದೆರ್ ಅಂಚನೆ ನನ್ನ ಆ್ಯನಿವರ್ಸರಿ ಗಿಫ್ಟ್ ಪಾಡೋಂದ ಇದು ಎನ್ನ ಆ್ಯನಿವರ್ಸರಿ ಗಿಫ್ಟ್ ಎನ್ನ ಬೊಕೈತ ಮ್ಯಾಚಿಂಗ್ ಇಯರಿಂಗ್ ಇತ್ತುಂಡ ಡೈಮಂಡ್ ಅವನೇ ಪಾಡ್ನಿ ಸಿಂಪಲ್ ಮತ್ತೆ ಸಿಂಪಲ್ ವಾಚ್ ಬೊಕದ ಎನ್ನ ಸಿಂಪಲ್ ದಾಲೇಜ್ ದಯಪಂಡ ಇಂದು ಫುಲ್ ಸ್ಲೀವ್ ಉಂಟು ಆಲ್ರೆಡಿ ಜಾಕೆಟ್ ಅಂಚ ಸಾಯಿನದ ಅದೇ ಸಾಯಿಗೂ ಕೋಡೆಗೆ ತೊನ್ನಿ ಶೋಪ್ ಉಂಡು ಕುರ್ತಾ ಸೆಟ್ ಇಜ್ಜ ನಾನು ಜೀನ್ಸ್ ಪಾರ್ಟ್ ಇತ್ತೆ ಅಟ್ಲೀಸ್ಟ್ ಓಕೆ ದಯಪಂಡ ಒಂದು ಕಾಟನ್ ಟೈಪ್ ಉಂಡು ಅಂಚ ಪೋಕ ತಿಕ್ಕ ಗೌಲ್ ದಾದ ಎಂಚ ಉಂಟು ತೂಕ ಗಮ್ಮತ್ ಮಲ್ಪ ಸಂಗೀತ ಬೆನಿಕ್ ಬತ್ತ ಅಂಕಲ್ ರೀಚ್ ಆಯ ಪಾರ್ಕಿಂಗ್ ಒಂದು ಜೆಡ್ ಉಂಡು ಅಯ್ಯೋ ದಾಲ ತೋರಿಸಿ ಎಂಕಲ್ ಆಯುಷ್ ಸಾಯಿ ಸ್ಲೋಲಿ I've been saying the same thing. They can't hear you guys. Let's put our hands together, everybody. अरे काय को रे दिस बोले तो एक तेरा मुक्के मोहल्ले में हे माई
Performance. अब इसके बाद non choreographed dance performance.